ಇಂಗನಿಕ್ಲು ಒಂಜಿ ಇಂಪಾರ್ಟೆಂಟ್ ವಿಷಯ ಪಾತೆರತ್ತಂಡು ಸೊ ಅವಕ್ಕೋಸ್ಕರ ಲೈವ್ಗೆ ಬತ್ತೇನು ಜಾಯಿನ್ ಹಪ್ಪರಿಜ್ಜ ಗೊತ್ತಿಜಿ ಮಸ್ತ್ ದಿನ ಆದಿತ್ತು ನೀ ಲೈವ್ಗೆ ಬರಂದೆ ಹಲೋ ಪ್ರದೀಪ್ ಹಲೋ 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 ಜಿ ವಿಷಯ ಪನ್ನೆರೆತ್ತಂಡು ಸೊ ಸುಖಲತಾ ಶೆಟ್ಟಿ ಹಲೋ ಮಾತ ಒಂಜಿ ಇರುವ ಜನ ಅಂಡ್ಲ ಅವಡ್ ಪನ್ಪೆನ್ ದಾದ ವಿಷಯ ಪನ್ಪೆ ಇನಿ ಇಂಚಿನ ಜಸ್ಟ್ 10 ನಿಮಿಷ ಇಪ್ಪತ್ತೆ ಲೈವ್ಡ್ ഞാൻ ഉഷാറുള്ളേ വീട്ടിലേൻ ചൊല്ലാറ് ഞാൻ ಮುರಣಿ ಕೋಡತ್ ಮುರಣಿ ಒಂಜಿ ಲೈವ್ ಸಾರಿ ಒಂಜಿ ವ್ಲಾಗ್ ಪಾರ್ದೆ ಒಂಜಿ ಫ್ರಾಡ್ ನಂಬರ್ ಕಾಲ್ ಬರೋದು ಪಂದಿತ್ತತೆ ಇಂತ ತೂತರೆಜ್ಜ ಗೊತ್ತಿಜಿ ಇತ್ತೆ ಕಾಲ್ ಬರ್ಪುನ ಚಾನ್ಸಸ್ಲ ಉಂಡು ಇತ್ತೆ ಜಸ್ಟ್ ಒಂಜಿ 2 minutes ಬ್ಯಾಕ್ ಪಿರಾ ಕಾಲ್ ಬತ್ತಂಡು ಮಲ್ಲ ಸೈಕೋ ಅದು ಪೋಡು ಮಲ್ಲ ಸೈಕೋ ಇತ್ತೆ ನೆಟ್ ನೆಟ್ ಬರಾಡು ಪಂಡದಿ ಯಾನಿಡೆ ಬೈದನಿ ಲೈವ್ ಲಚ್ಚು ಇಜ್ಜಲ ಅಮ್ಮ ಮಾತ ಕುಡ್ಲಾಗ ಪೋತೇರು ಬರೋಡ ತೆಕಲು ಲಚ್ಚು ಇಜ್ಜಲಿನಿ ಎಂಚೆಂಚಿನ ಸೈಕೋ ನಕಲು ಉಲ್ಲೇರು ಪಂಡ ಒಟ್ರಸಿ ಕಾಲ್ ಮಂತದ್ದು ಇಂಗೆಂಚಿನ ಗೊತ್ತುಂಡೆ ಚಾಂಡೆ ವನಸಾಂಡೆ ಒಟ್ರಸಿ ಅಂಚ ಪಾತೆರೊಂದುಲ್ಲೆ ಆಯನ ಒರಿಜಿನಲ್ ನಂಬರ್ದು ಕಾಲ್ ಮನ್ಪುನ ತೆಗ್ದೆ ಇರೆಜ್ಜಿ ಎನ್ನ ಎದುರಿತ್ತಿನ ಸತ್ಯ ಪನ್ಪುನ ಸರಿಯ ತಪ್ಪ ಗೊತ್ತಜ್ಜಿ ಚಪ್ಪಲ್ ಮಾಡುವೆ ಬಂಡೆ ಲಾಸ್ಟ್ ಬೇಡ ಆಂಡಲ ಕಟ ತಿಳ್ತೊಂದುಲ್ಲೆ ಅಂಚಿನ ನರಮನಿ ಏರ್ಪಂಡ್ ಜಸ್ಟ್ 2 days ಗೊತ್ತಾಪುಂಡು ಬೇತೆ ಪ್ರಶ್ನೆ ಬ್ಲಾಕ್ ಮಲ್ಪಡು ಎಂಚಿನ ಮಲ್ಪಡು ಬರೊಂದೇ ಉಂಡು ನಿಕ್ಲೆಗ್ ಎಲ್ಲದ ವ್ಲಾಗ್ ತುಲೆ ನಿಕ್ಲೆಗ್ ಒಂಜಿ ಎಡ್ಡೆ ಎಂಟರ್ಟೈನ್ಮೆಂಟ್ ಉಂಡು ತುಲೆ ಎಲ್ಲದ ವ್ಲಾಗ್ ತುಲೆ ಪೂರ ಡೀಟೇಲ್ಸ್ ಪಾಡುವೆ ಬೊಕ ಕೆಲವು ಮುರಣಿ ಪಂದಿತ್ತಾರೆ ಕರೆಕ್ಟ್ ಆಯ್ತು ನಂಬರ್ ಪೂರ ತೋಜಿ ಕರೆಕ್ಟ್ ನಂಬರ್ ತೋಜುಲಕ ಪಾಡ್ಲೆ ಪಂದಿತ್ತಾರೆ ಸೊ ಎಲ್ಲೆ ನಿಕ್ಲೆ ಕರೆಕ್ಟ್ ನಂಬರ್ ಪಾಡುವೆ ಏರನ್ನ ಟ್ರೈ ಮನ್ಪುನ ಮನ್ಪುಲೆ ಕಾಲ್ ಮಂತದ್ದು ನಾನು ಆತೆ ಪನೋಡಾತೆ ಬೊಕ್ಕ ಏರ್ ಪಂದು ಗೊತ್ತಾಪುಂಡು ಒಂಚಿ 2 days ಕಾಪಲಿ ಲಚ್ಚಿನ ಕ್ಲಿಪ್ಸೇ ಓಕೆ ಅಕ್ಲೇನು ಬ್ಲಾಕ್ ಮಲ್ತಿಜಿಂಡಲ ಬೇತೆ ನಂಬರ್ ಇರ್ದು ಅಂತ ಒಂದೇ ಪೇರು ಏತ್ ಪಂಡಲ ಆತಿ ಈಗ ಒಂಜಿ ನಂಬರ್ ಇರ್ದು ಮಂತ ನಂಡ ಬ್ಲಾಕ್ ಮಂದ ಮನಿಪದ ಕುಲ್ಲಲ್ಲಿ ಗೊತ್ತಾನೆ ಯಾನಕ್ಕೆ ಪೂರ ಜಿಯೋ ಸೆಂಟ್ರ್ ಕಾಲ್ ಮಂತ್ ಪೂರ ಬ್ಲಾಕ್ ಮನ್ಪದ ಆತನೆ ಇತ್ತೆ ಪಿರ ಇತ್ತೆ ಜಸ್ಟ್ ಕಾಲ್ ಬರ್ತಾರೆ 2 to 3 minutes ಯಾನಿತ್ತೆ ಜಾಯಿನ್ ಆದ 3 minutes ಆಂಡ್ 4 minutes ಆಣತೆ ಒಂಜಿ 6 ನಿಮಿಷ ಅದಕ್ಕೆ ಪಂಚಂಡ 6 ನಿಮಿಷಡು ಒಂಜಿ ಕಾಲ್ ಬತ್ತಂಡು ಕಾಲ್ ಬತ್ತದ ಸರಿ ದೆಕ್ಕದೆ ನನ್ನ ಪಿರ ಕಾಲ್ ಬತ್ತಂದ್ರೆ ಎನ್ನಕ ಬಾಯ್ದೆ ಬೊರ್ಚಂದನಕೇನು ಗ್ಯಾರಂಟಿ ಬೊರ್ಚಂದ ಪಂಡಲ ಇನ್ಕೇನು ನಾತು ತಾಳ್ಮೆಜ್ಜೆ ಚಾಂಡೆ ವನಸಾಂಡೆ ಒಂಥರ ಪದ್ಯ ಪನೊಂದು ಈ ನಮ್ಮ ಸೈಕೋ ನಕಲಿ ಪರತೆ ಅಂಚ ಪಾತೆರ್ನು ಅವು ಏರ ಗೊತ್ತಿತ್ತು ನಕಲಿ ಕವಿತಾ ಅಂಚ ಪೂರ ಪನೊಂದುಲ್ಲೆ ಗೊತ್ತಾಂಡೆ ಪದ್ಯ ಒಂಥರ ಸಾಂಗ್ ಪನೊಂದು ಈ ಸೈಕೋ ನಕಲಿ ಪೂರ ಪನ್ಪೆರೆ ಕವಿತಾ ಅಂಚ ಪನ್ಪೆರತೆ ಸೊ ಅಂಚ ಪನೊಂದುಲ್ಲೆ ಮಲ್ಲ ಸೈಕೋನೆ ಅದಪ್ಪು ಒಂಜಿ ಡೌಟ್ ದಾದ ಪಂಡ ಗುರ್ತದಾಯನಿ ಗೊತ್ತಾತುಂಡು ಆಲ್ಮೋಸ್ಟ್ ಗೊತ್ತಾತುಂಡು ನಾನು ಒಂಜಿ 2 days ಗೊತ್ತಾಪುಂಡು ನಿಕ್ಲೆಗ ಐನು ವಿತ್ ಪ್ರೂಫ್ ಮಾತೆಲ್ಲ ಪಾಡುವೆನು ಇಂಚಿನ ಅಕ್ಲೆಗ್ ಉಂಡತೆ ಮನಿಪನೆ ಕುಲ್ಲುಂಡ ಅಕ್ಲೆಗ್ ಜಾಸ್ತಿ ನನ್ನಲ್ಲ ಮೇಯ್ನ್ ಇಂಟೆನ್ಷನ್ ದಾದ ಪಂಡ ಯಾನು ವ್ಲಾಗ್ ಪಾಡ್ರೆ ಬಲ್ಲಿ ಹೊರಪನು ಬ್ಲಾಗ್ ಪಾಡ್ರೆ ಬಲ್ಲಿ ರೀಲ್ಸ್ ಪಾಡ್ರೆ ಬಲ್ಲಿ ಮೇಯ್ನ್ ಇಂಟೆನ್ಷನ್ ಉಂದು ಅವು ಮಾತ್ರ ಪಕ್ಕ ಗೊತ್ತಾಂಡು ಎಕಡತ್ತೆ ಅನ್ನ ಸ್ಟೇಷನ್ ಹೋದು ಬತ್ತೆ ಸೊ ಸರ್ ಪಾತೆರ್ದು ಪಂಡೇರು ಮಾತ ಟ್ರೇಸ್ ಮಲ್ತೊಂದು ಉಲ್ಲೇರು ಆಲ್ರೆಡಿ ಸೊ ಆಡಲ ಪಂಡೇನ ಅಂಚನೆ ಪಂಡೇನ ಆಡಲ ಹಿಂಗೆ ದಾಲ ಪೋಡಿಗಿಜ್ಜಿ ಆಯ್ನ ಕಣ್ಣೆದ್ರು ಬರಡು ಫಸ್ಟಿಗೆ ಆಯ್ನ ಅಂಚನೆ ಪಂಡೇನು ಗೊತ್ತಿಜ್ಜಿ ಲೈವ್ ಜಾಯಿನ್ ಆರ್ಲೆ ಯಾರು ಎಕ್ಕಡು ಮುರನೆದಾನ ಕಾಲ್ ಅನ್ಪುನಗ ಲೈವ್ ಇತ್ತೆ ರಂಚದಾದನ ಪಂಡೇನ ಮೆಗ್ಗ್ಯಾಡ
ಬರೋಡು ಮೀನು ಲೈವ್ಗೆ ಬರೋಡು. ಅಂದು ಎಂಚಿನ ಗೊತ್ತುಂಡೆ ಇತ್ತ ಪನ್ಪುನು ಎತ್ತೋ ಜನ ಮಸ್ತ್ ಇನ್ನೋಸೆಂಟ್ ಉಪ್ಪೇರು ಗೊತ್ತಾಂಡೆ, ಸೆನ್ಸಿಟಿವ್ ಆದ ಉಪ್ಪೇರು ಕೆಲವುದು ಅಕ್ಲು. ಅಕ್ಲಿಗೆ ಮೀನು ಇಂಚ ಕಾಲ್ ಬರ್ತದೆ ಮೆಸೇಜ್ ಬರ್ತದೆ ಅಕ್ಲು ದಾಯ್ತು ಅನ್ಪಡವು ಪಲ್ನೆಗೆ ಎಂಕ್ಲು ಪುರ ಅಂಡ ಇಂಚಾಂಡ ಫೇಸ್ ಮಲ್ಪವು ಬೇತೆ ಪ್ರಶ್ನೆ. ಆಯ್ಗೊಂಚಿ ಮೀಡಿಯಾದಲ್ಲಿಗೆ ಕಾಲ್ ಮಂತದ್ದು ಈ ನಮ್ಮನೆ ಮಲ್ಪೋಡಾಂಡ ಮನಿಪಂದೆ ಕುಲ್ಲರ ಹಾಕೋಣ ಪಲ್ಲೆ ನಿಕ್ಲೆ. ಹಾಂ ಆಯ್ ಗೊತ್ತುಂಡು ಯಾನ್ ಮೀಡಿಯಾಡ್ ವರ್ಕ್ ಮಂತಂದುಲ್ಲೆ ಮಾತಲ್ಲ ಗೊತ್ತುಂಡು ಆಯ್ಗೆ ಏನ ಡೀಟೇಲ್ಸ್ ಪೂರ ಗೊತ್ತುಂಡು ಆಯ್ಗೆ. ಇಂಚೆಂಚಿನ ನರಮನೆಯಲ್ಲಿ ಉಳ್ಳೆ ಇರ್ತಲೆ. ಬಾಜನ ದೆಕ್ಕಿಲಕ ಸಮ ದೆಕ್ಕಲೆ ಬಾಜನ ದೆಕ್ಕಿಲಕತ್ತು ఆయన వా నమ్మున దెక్కిండల ఆయన సామాన్ పెరాపుది దేవండ మల్ల సైకో ಸೈಕೋ ಲೆಕ್ಕ ಪಾತೆರ್ನ ದಾಯ್ತ ಯಾನಂತೆ ತುಲೆ ಒವೇ ಒಂಜಿ ಆಣ್ ಲೆಗ್ಲ ಅಕಲ್ನ ಅಪ್ಪೆಗ್ ಅಕಲ್ನ ಇಲ್ಲದ ಪೊಣ್ಣು ಲೆಗ್ ನೆರ್ನ ಬೆಚ್ಚಾಪುಜ ಆಗ ಉಲೆಜ್ಜಿ ಅಂಚಿನಗ್ಲ ದಾಯ್ತ ಪಾತೆರ್ನು ಪಲ್ನೆಗೆ ಪಂಡೆ ಆನ್ ಮಗೆ ಬಲ ಎನ್ನ ಕಣ್ಣೆದ್ರು ಬಲ ಪಂಡೆ ಎಬೆ ಆನ್ ಮಗೆ ಲತ್ ಅವು ಆಣ್ ಲತ್ತು ಪೊಣ್ಣು ಲತ್ತು ಬುಕ್ಕೊಂಜುಂಡತಿ ಅಂಚ ಅದು ಪೊಡೆ ಅಂಚ ಪನ್ನಗಲ ಅಂದು ಬನೊಂದುಲ್ಲೆ ಈ ಆಣ್ಲತ್ತು ಪೊಣ್ಣುಲತ್ತು ಬೊಕ್ಕೊಂಜುಂಡದ ಅಂದ್ ಪಂಡತಿ ಆ ವರ್ಡ್ ಪನ್ಪುಜಿ ಅವಳು ಅಂದು ಬನೊಂದುಲ್ಲೆ ಅಂಚಿನಗ್ಲ ದಾಯ್ತ ಪಾತೆರ್ನು ಪಲ್ಲೆ. ದೇ ಕಲ್ಲಡ್ಕ ಪನ್ಪೆ ಕಲ್ಲಡ್ಕದ ಎತ್ತು ಒಂದು ಫ್ರಾಡ್ ಕಾಲ್ ಮನ್ಪುನಕ್ಲಕ್ಲ ಸ್ವಂತ ಊರು ಪನ್ಪುಜೇರು ಒಂಜಿ 2 ದಿನ ವೇಟ್ ಮನ್ಪಲೆ ಆ ಪನ್ಪೆನಿಕ್ಲೆ ಗೊಲ್ಪದಾಯ ಪಂಡದು ಆಯನ ಕೆಪ್ತಂಡೆಗೆ ಹಾಕುನ ವೀಡಿಯೋಲ ಮನ್ಪೆ ಆಯನ ಬುಟ್ಪೆನ್ ಪಂಡದೆನ್ನಿದಾರ ಪುದರ್ ದಾದ ಉಂಡು ಪುದರ್ ಬೇತೆ ಬೇತೆ ಉಂಡು ಒಂಜೊಂಜಿ ಪುದರ್ ಅರ್ಪುಂಡು ದಿಯಾಗೆ ಜ್ಯೋತಿಗೆ ಅಂಚೆ ಇಂಚ ಪೂರ ಫ್ರಾಡ್ ಕಾಲ್ ಅತ್ತವು ಒಂಜೆ ನಂಬರ್ದು ಬರ್ಪುಂಡ ಒಂಜಿ ಪುದರ್ ಹೊನೊಲಿ ಬೇತೆ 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 ಒಂಜಿ ಸುನೀಲ ಪನ್ಪೆ ಬೊಕ್ಕರ ಲಿಖಿತ್ ದಂಡೆ ನಿಖಿಲಿಗೆ ಎಂಚಿನ ಪುದರ್ ಪನೊಂದುಲ್ಲೆ ಆಯೆ ಮರ್ಲೆರೆರ್ದು ಮರ್ಲಿ ಇಂಚಿನ ಮರ್ಲು ನಾಯಿ ತುಚ್ಚಿನಂಗ ಮರ್ಲಿಗಿರಪ್ಪನಿಗೆ ತಂಚ ಅಂಬಿ ಐಡ್ದುಲ ಕಡೆ ಮೇನ್ ಇಂಟೆನ್ಷನ್ ಅವೇ ಬ್ಲಾಗ್ ಮನ್ಪೆರೆ ಬಲ್ಲಿ ಇಂಚಿನ ನಟ್ಟು ತಿನ್ಯರೆ ನಾಚಿಗೆ ಅಪ್ಪುಜ ಬೆಂದು ತಿನ್ನೋಡು ಒಂದು ಬುಕ್ಕದೈತೆ ಬೆಂದದೆ ತಿನ್ಪುನು ಏನ್ ಬೇಲೆಗೆ ಪೋಂದುಲ್ಲೆ ಆಯ್ಗ ಇಂಚ ಬೇತಕ್ಲಿಗೆ ತಿಕ್ಕಿನ ನಂಬರ್ದು ಪೂರ ಕಾಲ್ ಅನ್ಪೆರೆ ಅಪ್ಪನಿಗೆ ಕೋಡೆ ಕೆಲವುದು ಉಂಡೆ ನಡ ಮಾತ ಉಂಡು ಯಾನಿಕ್ಲೆ ಮಾತ ಡೀಟೇಲ್ಸ್ ಸಮೇತ ಪಾಡು ಯಾನಿಕ್ಲೆ ಕರೆಕ್ಟ್ ಬಂದಿರು ದಿನೇಶ್ ತುಳು ತುಳುಟೆ ಪಾತಿರ್ನು ಕನ್ನಡತ್ತು ತುಳುಟೆ ಪಾತಿರ್ನೇ ತುಳುಟೆ ಹೋ ದೇವ ಕಾಲ್ ಬರಡು ಪಂದ್ ಕಾತೊಂದುಲ್ಲೆ ಪಿರ ಬರಡು ಏತ್ ಬರ್ಪುಂಡು ಬರಡು ಮೂಜಿ 4 ನಂಬರ್ದು ಕಾಲ್ ಬರ್ತೇನೆ ಆಲ್ರೆಡಿ ಮತ್ತೆ ಲೈವ್ ಡಿಪ್ಪುನ ಬರೋದು ಇಜ್ಜಿ ದಾನೆ ಗೊತ್ತುಜಿ ಬಿಸ್ನೆಸ್ ನಂಬರ್ದ ಕಾಲ್ ಬರ್ಪುಂಡು ಅಂದು ಬಿಸ್ನೆಸ್ ನಂಬರ್ಗೆ ಕಾಲ್ ಬರ್ಪುಂಡು ಅಯ್ಯೇ ತಿಕ್ಕಂಡ ಬುಡೊಚ್ಚಕ್ಕ ಜೈಲಿಗೆ ಪಾಡ್ಲೆ ಸರಿಯಾಪುಂಡು ಬುದ್ಧಿ ಬರ್ಪುಂಡು ಅಪಗ ಪನ್ನಾತಿಗೆ ಜೈಲಿಗತ್ತ ಎನ್ನೆರ್ದು ಪೆಟ್ಟದಿ ನೋಡ ಆತಿ ಎನ್ನ ಎಂಕ್ ದಾಯ್ತಾನೆ ಯಾನು ಏಪಲ್ ಅಂಚೆನೆ ಎಲ್ಲಿ ಅರ್ದಂಚೆನೆ ಎಂಕಿ ಏರನ್ನ ದಾಯ್ತಾನ ಮಂತೆರ್ನ ಅಕ್ಲಿಗೆ ರಿಟರ್ನ್ ಕೊರ್ಪುನಟೆ ಎಂಕ್ ಸಮಾಧಾನ ಇಜ್ಜಿ ಯಾನ್ ಅಂಚಿನಾಲ್ ಇತ್ತೆ ಮಾತ ಗೊತ್ತುಂಡೆ ಅಪಗ ಪೂರ ದಾಲ ಗೊತ್ತಿಜ್ಜಿ ಇಂದಿನ ನೆನಪುಗ ಇತ್ತೆ ಪೂರ ಅಪ್ಡೇಟ್ ಆತಂಡು ಎಂಚಲ ಪತ್ತೋಲಿ ವಾ ಹ್ಯಾಕರ್ ಆಂಡಲ ವಾ ಅಂದು ಆಂಡಲ ವಾ ಪಾತಲ ಡಿತ್ತನಲ ಪತ್ತೆ ಮನ್ಪೋಲಿ ಇತ್ತೆ ಏತ್ ಜನ ಈ ಫ್ರಾಡ್ ನೆತ್ತ ಬ್ಯಾಂಕರ್ದ ಅಕೌಂಟ್ ಕಾಸು ಪೋಪುನ ಪೂರ ಕೇಂದು ಪರ್ನಿಕಲು ಮಸ್ತ್ ಜನತ ಪತ್ತದೇರ ಆಲ್ರೆಡಿ ಸೈಬರ್ ಕ್ರೈಮ್ದ ಮೂಲಕ ಒಂದು ಲೆಕ್ಕ ಆಯ್ಗೆ ಏರ್ಲ ಪಂದು ಆದುಪ್ಪು ಖಂಡಿತ ಆದುಪ್ಪತ್ತು ಆತುಂಡು ಪಂದೇ ಕೊರ್ದು ಮಲ್ತಿದ್ದೀನಿ ಬೇತದ ಆಲತ್ತು ಎಂಕ್ಲೆಗ ಆಲ್ಮೋಸ್ಟ್ ಒಂಜಿ 70% ಗೊತ್ತಾತನ ತೂಕ 100% ಗೊತ್ತಾಗನಿಗೆ ಖಂಡಿತ ಮನ್ಪ ಮಂಡೆ ಸಮ ಇಜ್ಜತ್ತು ಮಂಡೆನೇ ಇಜ್ಜಿ ಅಚ್ಚ ಪನೋಲಿ ಮಂಡೆ ಸಮತ್ತು ಮಂಡೆನೇ ಇಜ್ಜಿ ಅಂಚ ಅಂಡ ಆಯಡ ಏತ್ ನಂಬರ್ ಇಪ್ಪುನತ್ತು ಇರೆಗೆ ದಾದ ಗೊತ್ತುಂಡೆ ಐತೆ ಇಂಟರ್ನೆಟ್ ಕಾಲ್ಸ್ ಮಾತ ಉಪ್ಪುಂಡು ಕೆಲವು ಪರ್ಚೇಸ್ ಮಂತದ್ದು ಅವೆಟ್ ಕಾಲ್ ಮಂತಾರೆ 1 hour ಆಕ್ಟಿವೇಟ್ ಇಪ್ಪುಂಡು ಆ ಪೊರ್ತರು ನಮ್ಮ ಟ್ರೇಸ್ ಮಂತನ ಮಾತ್ರ ಗೊತ್ತಾಪುಂಡು ಸೊ ಯಾನ್ ಅಪ್ಪಗನೆ ಏಪ ಕಾಲ್ ಬರ್ಪುಂಡು ಅಪ್ಪಗನೆ ಎಸ್ಐಗೆ ಕಾಲ್ ಮಂತದ ಆಪುಂಡು ಯಾನು ಅಲ್ಪ ಕಡಪದ್ಲ ಆಪುಂಡು
ಸೊ ಆಲ್ರೆಡಿ ಟ್ರೇಸ್ ಆಲ್ಮೋಸ್ಟ್ 70% ಆತನ್ ತೂಕ. ನಾನು 30% ಉಂಡು ಮಾತು ಆಯ್ ಬುಕ್ಕನಿಗೆ ಕನ್ಫರ್ಮ್ ಅದು ಅಂತ ಏರ್ ಪಂಡದ ಫೋಟೋ ಸಮೇತ ಪಾಡು ಈಗ ನಾ ಇಂಕ್ ಈ ಯೂಟ್ಯೂಬ್ದ ಮೂಲಕ ಕೆಲವು ವರ್ಡ್ಸ್ ಯೂಸ್ ಮಾಡ್ಕೊಳಕ್ಕೆ ಇಜ್ಜಿಜಿ ನಾ ಈಗ ಸಾಮಾನು ಎಟ್ಟೆ ಇರ್ತೇನೆ. ಮದಿಮೆ ಆತನಕ್ಲೆಗೆ ಈ ನಮ್ಮನೆ ಕಾಲ್ ಮಾಡ್ತದ್ದು ಪನ್ಪೇತ ನನ್ನ ಮದಿಮೆ ಅನ್ನ ಕೊಂಡ ಅವಸ್ಥೆ ಅದ ಪನ್ನೆಗೆ ನಿಕ್ಲಿ ಕೋಡೆ ನಿಕ್ಲಿ ಪಂಡ ನಂಬರ್ ಎನ್ನ ಅಣ್ಣನಕ್ಲು ನಂಬರ್ ಒಂದು ದೆತ್ತೇರು ಕಾಲ್ ಯಾನಕ್ಲುಡನೆ ಕೊರಿಯೆ ತುಲೆ ಕಾಲ್ ಬರೊಂದೆ ಉಂಡು ತುಕೆ ಎಂಕ್ಲು ಪಾತೆರೋ ಪಂಡದು ಸಮಾಧಾನ ಪಾತೆರೆ ಗೊತ್ತುಂಡ ಈಗ ದಾಯ್ತಾ ಒಡಂಚ ಬರೋ ಅಕ್ಲಿಡನೆ ಒಟ್ಟು ರಸಿ ಪಾತೆರೊಂದಿಲ್ಲ ಆಣುಲದು ಗೊತ್ತಿತ್ತದ ಒಟ್ಟು ರಸಿ ಪಾತೆರೊಂದಿಲ್ಲ ನನ್ನ ಪೊಣ್ಣುಲೆಡೆ ಪಾತೆರಂದು ಕುಲ್ವೆನಾಯಿ ಹಾಂ ಯಾನಕ್ಕೆ ಅತ್ತ ಆ ನಮ್ಮನೆ ಆಯನ ಇಲ್ಲದ ಪೊಣ್ಣುಲೆಗೆ ಆ ನಮ್ಮನೆ ನೆರ್ನಗಲ್ಲ ಅದು ಆತ ಸೊಯ್ಯಜ್ಜ ಇಲ್ಲದ ಪೊಣ್ಣುಲೆ ನೆರೊಂದುಲ್ಲೇರು ಆಯ್ಜಿ ಎಂಚಿನ ನಲಮನಿಗೆ ಗೊತ್ತಾಪುಜಿ ಮಾರಿ ಓಲ ಇಜ್ಜನ್ನ ಏನಾದ್ರು ಸಾವ್ ಅಂಚ ಅಂಡ ఆయన ಏತು ನಂಬರ್ ಕೈತಲ್ದಾಯನೆ ಗೊತ್ತಿತ್ತು ನಾಯನೆ ಮಾತ ಗೊತ್ತಾಪುಂಡು ತುಕ ಆಯ್ನತ್ ಬೇ ಗೊತ್ತಾಪುಂಡು ಆಲ್ಮೋಸ್ಟ್ ಸಿಸ್ಸೆಂಚೊಲ್ಲಾರು ಯಾನ್ ಹುಷಾರುಲ್ಲಪ್ಪ ಯಾನ್ ಏತೇ ದಿತ್ತನಲ್ಲ ಐನ್ ರಿಯಾಕ್ಟ್ ಆಪುಜಿ ಐನ್ ಅಡೆಗೆ ನೆರ್ದು ಸರಿ ಮಲ್ಪೆ ಬಟ್ ಈ ವಿಷಯಡ್ ಇಂಕವು ಆನ ಕೆಪ್ತಂಡೆ ಕೊರ್ನೆಟ ಸಮಾಧಾನ ಇಜ್ಜಿ ಕೆಪ್ತಂಡೆ ಕೈಟ್ ಕೊರ್ರೆಲ್ಲಿ ಆಗ ಚಪ್ಪಾಡು ಕೊರಡೆ ಆತನೆಟ ಸಮಾಧಾನ ಇಜ್ಜಿ ಆತು ಬೊಕ್ಕ ಇನಿ ವ್ಲಾಗ್ ಕೋಡೆ ದಾಯ ಪಾರ್ದಿಜಿ ಪಂಡ ವ್ಲಾಗ್ ಎಜ್ಜಿ ದಾಯ ಪಂಡ ಇಂಕಲ್ ಮುಲ್ಪನೆ ಅನಂತಾಡಿಗೆ ಪೋಪಾನಿಗೆ ತೂದುಪ್ಪಾರಿ ಇಂಥ ವ್ಲಾಗ್ ತುಳು ವ್ಲಾಗ್ ತೂಲೆ ಇಂಕಲ್ ಅನಂತಾಡಿ ಪೂರ ಪೋದಿತ್ತ ಸೊ ಅಲ್ಪನೇ ಅಂಡ ಟೈಮ್ ಪೂರ ಪೋದು ಅಂಚ ಐತೆ ಲಂಚ ಟೂರ್ ಮಾತ ಉಂಡು ಸೊ ಅವೇತ ಮಾತ ಬ್ಲಾಗ್ ಪಾಡುವ ಬುಕ್ಕಿಂಚಿನ ಪಂಡ ಯಾನ ಕನ್ನಡ ಬ್ಲಾಗ್ ನನ್ನ ಇನ್ಫಾರ್ಮೇಷನ್ ಅಂಚಿನ ಮಾತ ಕೆಲವು ಮಾತ್ರ ಪಾಡುವೆ ಬಂದುಲ್ಲೆ ದಯ ಪಂಡ ಇಂಕಲ್ ಇಲ್ಲಲ್ ಪಾತೆರ್ನ ತುಳುವತೆ ಸೊ ಅಂಚಾದ ಯಾನು ತುಳುಟ್ಟೆ ಜಾಸ್ತಿ ಬ್ಲಾಗ್ ಪಾಡುವೆಂದುಲ್ಲೆ ಪಂಡ ತುಳು ಚಾನಲ್ ಉಂಡತೆ ಸೊ ಐಟ್ಟೆ ಜಾಸ್ತಿ ಬ್ಲಾಗ್ ಪಾಡುವೆ ದಲ್ಲ ಇನ್ಫಾರ್ಮೇಷನ್ ಅಂಚ ಮಾತ ಇತ್ತಂಡ ಯಾನು ಕನ್ನಡ ಚಾನಲ್ ಪಾಡುವೆ ಕೆಲವುದಕ್ಕೆ ಇನ್ಫಾರ್ಮೇಷನ್ ಇಷ್ಟ ಮಸ್ತ್ ಜನ ಪಂಪೇರು ಕೆಲವು ಈ ಕ್ರೈಮ್ ಅಂಚ ಪೂರ ಕೆಲವು ಆಪುಣದು ಫ್ರಾಡ್ ಮಾತು ಆಪುಣ ಅಂಚಿನ ಪೂರ ಜಾಸ್ತಿ ಮನ್ಪುಲೆಂದು ಸೊ ಅದಕ್ಕೋಸ್ಕರ ಕನ್ನಡ ಚಾನಲ್ನ ಮೇನ್ ವಿಷಯದ ಆಯ್ತುಂಡು ಐ ಮಾತ್ರ ಈ ಲಾಟ್ ಕೊಟ್ಟು ಬ್ಲಾಗ್ ಮಾತ್ರ ಇದು ಪಾಡ್ಜೇನು ತುಳುಟೆ ಪಾಡು ಜಾಸ್ತಿ ಅಂದ ಪಂಡ ತುಳು ಎಂಕ್ಲು ಇಲ್ಲಲ್ಲಿ ಪಾತೇರ್ನು ಸೊ ಅವಕ್ಕೋಸ್ಕರ ಈಗ ಆಯ್ನತ್ ತುಳು ಚಾನಲ್ ಸಬ್ಸ್ಕ್ರೈಬ್ ಅಂತವಲ್ನೆ ಅವೇಟೆ ನಾನು ಜಾಸ್ತಿ ಬ್ಲಾಗ್ ಬರ್ಕೊಂಡು ಆಯ್ನತ್ ಡೈಲಿ ಬ್ಲಾಗ್ ಪಾಡ್ರೆ ತೂಪೆ ಇಕ್ಲೆ ನಾವು ಊರ್ದ ಏನೇ ಅದಕ್ಕೆ ಊರ್ದ ಎತ್ತು ಎಂಕ್ಲ ಊರ್ದಕ್ಕಲು ಸತ್ಯ ಪಂಪೆ ಎಂಕ್ಲ ಊರ್ದಕ್ಕಲು ಜೀವ ಕೊಡ್ತಾರೆ ಹೊರತು ಇಂಚಪುರ ಮನ್ಪುಜೇರು ಏನು Incoming call from Gani P. ಸಾರಿ ಹ್ಯಾಂಗ್ ಆನ್ ಫುಲ್ ಮೊಬೈಲ್ ಹ್ಯಾಂಗ್ ಆನ್ ಮೆಸೇಜ್ ಡಿಲೀಟ್ ಇಡ್ದು ಅದನ್ನು ಡಿಲೀಟ್ ಮಾಡ್ತಾರೆ ಲಚ್ಚು ಉಜ್ಜಲ್ಲ ತೋಪಾಯರೆ ಯಾನಿ ಎನ್ನ ಫಸ್ಟ್ ಲೈವ್ ಬರ್ಪೇನಿ ಖುಷಿ ಆಂಡಿರೆ ಅಂತೋದು ಥ್ಯಾಂಕ್ ಯು ಚಪ್ಪಲ್ ಪಾಡಲಿ ಅವಲ ಹೊಸ ಚಪ್ಪಲ್ ಪಾಡ್ರೆ ಇಲ್ಲಿ ಆಗಿ ಈ ತರೆದು ಹೋಗ್ಕೊಂಡದ ಚಪ್ಪಲ್ ಅಂಚಿನ ಚಪ್ಪಲ್ ಪಾಡೋಡ ಅಕ್ಕ ಈಗ ಮಂಡೆ ಸಮಯ ತುಳು ಬ್ಲಾಗ್ ಮಾಡ್ಕೊಳಕ ತುಳು ಬ್ಲಾಗ್ನ ಜಾಸ್ತಿ ಪಾಡುವೆ ಕನ್ನಡಡು ಯಾನಿದಲ್ಲ ಇನ್ಫಾರ್ಮೇಷನ್ ನಂಚ ಮಾತಿರ್ತೇನೆ ಬೊಕ್ಕ ಮೇನ್ ಮಾತ್ರ ಪಾಡೋಡು ಬಂದುಲ್ಲೆ ಹಾಯ್ ಕವಿ ವಿನೋದ ಪೂಜಾರಿ ಹಲೋ ಜಯಲಕ್ಷ್ಮಿ ಮನಸ ಯಪ್ಪ ಇನಿ ನಿಗೆಲ್ಲ ಒಂಜಿ ವಿಷಯ ಎಲ್ಲ ಶೇರ್ ಅನ್ಪೋಡು ಯಾನದು ಸ್ಟೇಷನ್ ಪೋಪುನ ಫಸ್ಟ್ ಹತ್ತು ಅಂದು ಒಂಜಿ ಯಾನ ಮೆಗ್ಗಿನ ವಿಷಯ ನಿಕ್ಲೆ ಪಾರ್ದುಪ್ಪೆನ್ ತೂದುಪ್ಪರ ನಿಕಲು ಮೆಗ್ಗ್ಯಾಗ ಒಟ್ರಾಸಿ ಪಂಡದ ಒಂತೆ ದಿನ ಅವಡನ್ನ ಮೆಗ್ಗಿ ತೀರ್ನೆನ್ ಪೂರ ಪಂಡದಿತ್ತೆ ಸೊ ಆಯನ ಮಿತ್ತಿ ಕೇಸ್ ಮನ್ಪೇರೆ ಅವರ ಸ್ಟೇಷನ್ ಪೋದಿತ್ತೆ ಅವು ಬುಡ್ನ ಇನ್ನಿಯೇ ಪೋಯಿನಿ ಸ್ಟೇಷನ್ಗೆ ಅಯ್ಯೋ ಏತ್ ಅಕ್ಲೆ ಪನ್ಪೇರು ಪೊಲೀಸ್ನಕಲೆ ತುಲೆ ಏತ್ ನೀ ನಾಲ್ನೇದ ಕೇಸ್ ಇರು ನಾನೇನು ಏತ್ ಬರೋದು ಉಪ್ಪುಡು ಗೊತ್ತನೆ ಕೇಸ್ ಮಾತ ಅಕ್ಲೆಗೆ ಬೊಡಿದು ಪೋ ಪರ ಚಪ್ಪಲ್ ಕಟ್ಟದು ಪೂರ ನಮ್ಮ ಗುಜ್ಜಿನಿಗೆ ಬಾರ್ದಿಪ್ಪತ್ತೆ ಅಂಚಿನ ಚಪ್ಪಾಳು ಪಾಡೋಡಕ್ಲೆ ಅಂಚಿಡಕ್ಲೆ ಸತ್ಯತೆ ನಿಕ್ಲೆ ಮಾತೇರಿನಲ್ಲಿ ಪೊಣ್ಣುಲು ಇಪ್ಪೆರತೆ ತುಲೆ ಏರೆಗಂಡಿಲ್ಲ ಪೊಣ್ಣುಲಿಗೆ ದಾಯ್ತಂಡ ಪಂಡನ ನಮ್ಮ ಮನಿಪಂದೆ ಕುಲ್ವನ ಆಗ ಆ್ಯನಿಲ್ಲದ ಪೊಣ್ಣುಲಿಗೆ ಪಂಡನ ಮನಿಪಂದೆ ಕುಲ್ದಿ ಅಂಚಿನ ಒಂಜಿ ಡ್ಯಾಶ್ ಮನುಷ್ಯ ಅಂಚ ಪನೋಲಿ ಡ್ಯಾಶ್ ಮನುಷ್ಯ ಚರ್ಮದ ಚಪ್ಪಲ್ ಪಾಡಲೆ ಸೈತಿನ ಇತ್ತ ದಿಪ್ಪಲಿತ್ತು
ಯಬ್ಬ ಬೇಜಾರು ಮಾತ ದಾಲೆಜ್ಜಿ ಬೇಜಾರು ಅನ್ಪುನ ಪ್ರಶ್ನೆನೇ ಇಜ್ಜಿ ದಯಪಂಡ ಸೋಷಿಯಲ್ ಮೀಡಿಯಾ ನಮ್ಮ ಒಂಜಿ ದಾದ ಒಂಜಿ ವ್ಲಾಗ್ ದಾದನೊಂಜಿ నేను ಪಾಡ್ನಲ್ಲ ನಮ್ಮ ಇನ್ನು ಫೇಸ್ ಮನ್ಪುನ ನಮ ಕುಂದು ಅಪ್ಪಗಂಡ ಮಾತ್ರ ನಮ್ಮ ಪಾಡುಡು ಒಕ್ಕಡೆ ಬುಲ್ತೊಂದು ಕುಲುನು ಅಂಚಾಣ್ ಇಂಚಾಣ್ ಪಂಡದ ವ್ಲಾಗ್ ಪಾಡನೆ ಕುಲುನು ಅಂಚಿನ ಪುಣ್ಣಿ ಯಾನತ್ ಯಾನು ದಾಯ್ತ ಬತ್ರ ಇನ್ನು ಫೇಸ್ ಮನ್ಪುನಾಲು ಸೊ ಎಂಕಿಲ್ಲಲ್ಲ ಅಂಚೆನೆ ಇತ್ತೆ ಬಾಕಿ ದಕ್ಲ ಆತುಂಡ ಇಲ್ಲ ನಿಕ್ ದಾಯ ಬೋಡು ಮನಿಪಂದೆ ಕುಲ್ಲೊಂದು ಪನ್ಪೇರು ಬಟ್ ಹೆಂಗೆ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಎನ್ನ ಇಲ್ಲ ಅಪ್ಪ ಇಲ್ಲಡಾದಿಪ್ಪು ಎನ್ನ ಕಣ್ಣನ್ ಇಲ್ಲಡಾದಿಪ್ಪು ಮಾತೆಲ್ಲ ಸಪೋರ್ಟ್ ಮಾಡ್ತಂದಿಲ್ಲೇರು ಅಂಚಿನ ಏನು ಬುಡೋರ್ಚಿನೇ ಪನೊಂದುಲ್ಲೇರು ಬಾಕಿ ದಕ್ಲಂಡ ನಿಕ್ ದಾಯೆ ಪೊಕ್ಕಡೆ ಬೊಕ್ಕ ದಿಕ್ ದಾದಂಡಲ ಒಂದು ತೊಂದರೆ ಅಂಚೆಂಚ ಪನ್ಪುಜಾರ ಬಟ್ ಹೆಂಗೆ ಎನ್ನೆಲ್ಲ ಲಂಚ ಪನೊಂದಿಜ್ಜೇರು ಫೇಸ್ ಮನ್ಪು ಅಂತೆ ಹೆಂಗೆ ಅವು ಖುಷಿ ಆಪುನೆ ಬುಕ್ಕೆಂಚಿನ RCB ವರ್ಸಸ್ ಮ್ಯಾಚ್ ಅವು ಏರ್ ಗೊತ್ತುಜಿ ಎಂಕ್ ಯಾನ್ ವ್ಲಾಗ್ ಮಾತ ಬೇತೆ ವ್ಲಾಗ್ ಮಾತ ಮಸ್ತ್ ಕಮ್ಮಿ ಅಂತ ತೂಪುನು ಸೊ ಏರ್ ಪಂಡ್ ಸತ್ಯ ಗೊತ್ತುಜಿ ಎಂಕ್ ಯಾನ್ ತೂತಿಜಿ RCB ಮ್ಯಾಚ್ ತುಪ್ಚಾರ ಮ್ಯಾಚ್ ತೂಪುನಲ್ಲ ಕಮ್ಮಿ ಯಾನ್ ಎಂದೆ ತುಲೆ ಯಾನ್ ವ್ಲಾಗ್ ಮಲ್ಪೆ ಎಡಿಟ್ ಮನ್ಪೆ ಇನ್ನು ಪಾಡೆ ಹೊರತು ಬೊಕ್ಕರೆ ನಾ ವ್ಲಾಗ್ ಇಜ್ಜಿ ಅನ್ಪುನಂಗೆ ಜೀವಿತರ ವ್ಲಾಗ್ ತೂಪೆ ಬೊಕ್ಕ ಒಂಜಿ 2-3 ವ್ಲಾಗ್ ತೂಪೆ ಆತೆ ಬೇತೆ ಜಾಸ್ತಿ ತೂಯರೆ ಪೋಪುಜಿ ಬೇಲೆಡೆ ಬಿಸಿ ಇಪ್ಪೆ ನನ್ನ ಬ್ಲಾಗ್ ತೂಪುನಾತ್ ಬೊಕ್ಕ ಕ್ರಿಕೆಟ್ ತೂಪುನಾತ್ ಸತ್ಯ ಟೈಮ್ ಇಜ್ಜಿ ಇತ್ತೆ ಬತ್ತಿನ ದಾಯ ಪಂಡ ಲಚ್ಚು ಇಜ್ಜಲ್ ಅಮ್ಮ ಲಚ್ಚು ಮಾತ ಕುಡ್ಲಕ್ ಪೋತೇರು ಯಾನ್ ಮೆಗ್ಗಿಪ್ಪುನ ಸೊ ಅಂಚಾದ್ ಚೂರು ಟೈಮ್ ಇತ್ತಂಡ ಅಂಚಾದ್ ಲೈವ್ಗೆ ಬತ್ತೆ ನನ್ನ ಅಮ್ಮ ನಕ್ಲು ಬತ್ತಿ ಬೊಕ್ಕ ಹೊಣಸ್ ಮಾತ ಅದ ಅವಡತ್ತಿ ಲಚ್ಚು ಇಜ್ಜಲ್ ಇಪ್ಪಡು ಬಿಡ್ಲಕ್ಕ ಟಾಪಿಕ್ ಬಿಡ್ರೆ ಆಪುಜಪ್ಪ ನೀ ಮುಲ್ಪ ಪಾತೆನ ಬಿಡ್ಪೆ ಆಂಡ ಆ ವಿಷಯನ ಬಿಡ್ಪುಜಾನು ತುಳುನಾಡಲ್ಲಿ ಟೈಗರ್ ಅಕ್ಕ ಅಂಚೆ ಇತ್ತಿನನೇ ಬದುಕೇರಾಪುನು ಇಜ್ಜಿಂದ ಎಂಚಲ ಚಲ್ಮಂತದ್ದು ದಕ್ಕುವ ಜನಕ್ಕೂ ಅಂಚ ಕೆಲವು ದಕ್ಕಲು ಮಾತ್ರ ಅವಳೆಂಕ್ ಬೇಜಾರೈನದಾದ ಪಂಡ ಬೇಜಾರು ಪಂಡ ಅಂದ್ ಬೇಜಾರೈನದಾಯ್ತ ಪಂಡ ನಮ್ಮ ತುಳುತಕ್ಲು ಇಂಚ ಮನ್ಪೆರತೆ ನನ್ನ ಈ ಕೆಲವು ಉಪ್ಪೆರತ ಈ ಮಧ್ಯಪ್ರದೇಶದ ಮತ್ತೆ ಜಾಸ್ತಿ ಅಂಚ ಫ್ರಾಡ್ ಕಾಲ್ ಮತ್ತೆ ಬರ್ಪುನು ಅಂಚಿನಕಲ್ ದಾದ ಅನ್ಪೇರು ಪಲ್ನೆಗೆ ತುಳುತಕ್ಲೆ ಈ ನಮ್ನೆ ಮಂತಂಡ ಊರು ದಕ್ಕಲೆ ನಮಕಿಂಚ ಮನ್ಪುನ ಬೇಜಾರಾಪುಂಡ ಆತಿ ಅಕ್ಲೆಗೆ ಅಕ್ಕ ಮೆಗ್ದಿಯರ್ಲೆ ಪೂಜಾರ ಎಂಕವು ಬೇಜಾರಾಯಿನಿ ಬೊಕ್ಕದಾಲ ಬೊಕ್ಕ ಇತ್ತೆ ತುಲೆ ದಾಲ ಗೊತ್ತುಪ್ಪುಜಿ ದಾಲ ಗೊತ್ತಿಜ್ಜಂದೆ ಒಂಜಿ ಪೊಣ್ಣನ ಮೊಬೈಲ್ ಅಲ್ಲಿಗೆ ದಾಲ ಗೊತ್ತುಪ್ಪುಜಿ ಅಲ್ಲಿಗೆ ಇಂಚನೆ ಕಾಲ್ ಬರ್ಪುಂಡು ಅಲ್ಲಿಗೆ ಇಂಚನ್ ಫೇಸ್ ಮನ್ಪಲ್ ಪಲ್ನೆಗೆ ಇಂಚ ಪುರ ಅಂಡ ಬುಲ್ತದಾಯ್ತನ ಸೂಸೈಡ್ ಅವೇ ಲಾಸ್ಟ್ಗೆ ಮನ್ಪಲ್ ಬೊಕ್ಕ ದಾಲತ್ತು ಇಲ್ಲದಕ್ಲದಲ್ಲ ಪನ್ಯರ ಆಪುಜಿ ಇಲ್ಲದಕ್ಲ ಪಂಡ ಮೊಬೈಲ್ ಕೊರ್ಪುಜಾರ ಅಂಚ ಪೂರ ಇತ್ತೆ ಮಸ್ತ್ ಅಂಚ ಇನ್ಸಿಡೆಂಟ್ ಅವನುಂಡು ಅಕ್ಲೆ ಇತ್ತೆ ಕಡೆ ಸ್ಟೇಷನ್ ಫೋನಾಗಲ್ಲ ಪಂಡೇರು ಮೊನ್ನೆ ಪೊಣ್ಣು ಅಂಚನೆ ಆದ್ ಲಾಸ್ಟ್ಗೆ ಸೂಸೈಡ್ ಪುರ ಮಲ್ತೊಂದಲ್ಲಿಗೆ ಇಂಚಿನ ಪುರ ಜಾಸ್ತಿ ಅವನುಂಡು ಅವು ಸೂಸೈಡ್ ಲಾಸ್ಟ್ ಸಾದಿ ಎತ್ತು ಐನ್ ಫೇಸ್ ಮಲ್ಪೋಡು ಐನ್ ಗೆನ್ಪೆರಲ್ಲಿ ಹಾಯ್ ತಂಗಡಿ ಎಂಚ ಉಳ್ಳರು ಲಚ್ಚು ಉಳ್ಳಲು ಯಾನು ಹುಷಾರುಲ್ಲಣ್ಣ ಇರೆಂಚುಲ್ಲರು ಲಚ್ಚು ಇಜ್ಜಲು ಕುಡ್ಲಾಗ ಪೋತೇರು ಅಮ್ಮನಕಲು ಡ್ಯೂಟಿ ಪೋನಾಗ ಲಚ್ಚು ಬುಲ್ಪುಜಾಲ ಬುಲ್ಪಲ್ ಮಸ್ತ್ ಬುಲ್ಪಲ್ ಎನ್ನ ಗಾಡಿಡು ಎದುರು ಬತ್ತದು ಕುಲ್ವಲು ಯಾನ ಬರ್ಪೆ ಪಂಡದು ಅನ್ನದಾದ ಅನ್ಪುನು ಪೋಡ ಆಪುಂಡು ಬೇಲೆ ಪೋಯ್ಜಿಂದ ಕಲ್ತಿನೆಕ್ ವ್ಯಾಲ್ಯೂ ಇಜ್ಜಿ ಅಂಚ ಪಂಡದು ಬಾಲೆನೊಂದು ಮನ್ಪುನದತ್ತು ಬಾಲೆನೆ ನಮ್ಮ ಶೋಕು ತೂವೊಂಬೇರು ಸೊ ಅಂಚ ಅದು ಧೈರ್ಯಡ್ ಬೇಲೆ ಪೋದು ಬರ್ಪೇನು ಬೊಕ್ಕ ಇಂಕದಲ್ಲ ಬೇಲೆಗೆ ಪೋಂಡ ಇದೇ ಪೊರ್ತು ಕುಲ್ಲೋಡು ಅಂಚಿನ ಪುರ ದಾಲ ರೆಸ್ಟ್ರಿಕ್ಷನ್ ಇಜ್ಜಿ ಬಾಲೆ ಇಪ್ಪುನೆರ್ದಾದು ಇಂಕೊಂಚು ವೇಳೆ ಬಾಲೆ ತೋಡು ಇಂಕ ಬರೋಲಿ ಅಂಚಿನ ಒಂಜಿ ಅವಕಾಶ ಉಂಡು ಅದಕ್ಕೋಸ್ಕರ ಬೇಲೆಗೆ ಪೋಂದುಲ್ಲೆ ಸೊ ಅದೇ ಮುಕ್ಕಿಂಚಿನ ಲಚ್ಚಿಪ್ಪಂದೆ ಬೋರ್ ಮಸ್ತ್ ಬೋರ್ ಆಪುಂಡು ಆಲು ಇತ್ತು ನೋಡತೆ ಉಪದ್ರ ಮಂತೊಂದಿತ್ಲಕನೆ ಅವೊಂಜಿ ಬೇತೆನೆ ಖುಷಿ ಜೋಕುಲು ಉಪದ್ರ ಮಂತನ ಪುರ ಅವು ಇತ್ತಿಜ್ಜತ ಬೇಜಾರು ಆಪುಡು ಒಂಥರ ಬೋರ್ ಆಪುಂಡು ಇಲ್ಲಾಡು ಇತ್ತೆ ಬರುವೇರು ಒಂಜಿ 4 ಗಂಟೆಡ್ ಬರುವೇರು ಬರೊಂದಿರ್ಲೇರು ಆಲ್ರೆಡಿ ಕೊಡ್ಲಾಡ್ದು ಹೆಂಚಿನ ಲೇಡಿ ಸಿಂಗಮ್ಮ ಮಾಧುಶ್ರೀ ಶೆಟ್ಟಿ ಹಲೋ ಸಾತಿ ಕೊಟ್ಟಿಯನ್ ಹಲೋ ಒಂಜಿ ಪದ ಪಲ್ಲೆ ತಂಗಡಿ ಪದಾಗಿನಿ ಬೋರ್ಚಾಂದ್ ಲವ್ ಫ್ರಮ್ ಕಾರ್ಕಳ ಥ್ಯಾಂಕ್ ಯು ಈರು ಟೆನ್ಷನ್ ಮಲ್ಪೊಚ್ಚಿ ವೈಕಲ ಆಕಲಿಗೆ ಮರಲು ಗೊತ್ತಾಂಡೆ ಇಜ್ಜಪ್ಪ ಟೆನ್ಷನ್ದ ಪ್ರಶ್ನೆನೇ ಇಜ್ಜಿ ನಮ್ಮ ಟೆನ್ಷನ್ ಮಲ್ಪುನ ಪ್ರಶ್ನೆನೇ ಇಜ್ಜಿ ಐ ನೆಂಚಿನ ಹತ್ರ ಫೇಸ್ ಮಲ್ಪುನಾಲಿ ಅನ್ನು ಅವು ಏತ್ತೆ ಕಾಲ್ ಬರಡು ಎತ್ತು ಪೊರ್ತುಗ್ಲ ಕಾಲ್ ಬರಡು ಇಂಕ ತೊಂದರೆ ಇಜ್ಜಿ ಐ ನೆಂಚಿನ ಮನ್ಪೊಡು ಬಂದು ಗೊತ್ತುಂಡು ಅದೇ ಆಯೆ ಮನುಷ್ಯನೇ ಅತ್ತೆ ನಿಂಕೆ ಅಕ್ಕ ಕರೆಕ್ಟ್ ಪಂಡರ ಆ್ಯನು ಒಪ್ಪನ ಪಬ್ಲಿಕ್ ಕೊರಡು ಸತ್ಯ ಇಂಕ ಫೋಟೋ ದಿಕ್ಕು ನನಗೆ ಪೂರ ಶೇರ್ ಮನ್ಪೆ ಬೋಡ್ತು ನಾನು ಎತ್ತದು ನಿಕ್ಲೆನ ಲೆಪ್ಪೆ ಬಲೆ ಸಾರಿ ಮಾಡಲಿ ಮಾತೆಲ್ಲ ಒಟ್ಟಿಗೆ ಸೇರಿದು ಪಾಡ್ಗಾಯಿ ಪೆಟ್ಟು ಜೀವಿತ ಬೇಬಿ ಎಂಚಲ್ಲ ಅದು ಸೂಪರ್ ಉಳ್ಳೇ ಎಕಡೆ ಕಾಲ್ಡ್ ಪಾತೇನೆ ನಾನು ಜೀವಿತಾಗ್ಲ ಬೆಚ್ಚಾತಂಡು
ಅರೆ ಗೊಂಜಾನಿ ಇಂಚನೆ ಫ್ರಾಡ್ ಕಾಲ್ ಬತ್ತಿತ್ತಂಡು ಪಾಪ ಇನ್ನು ಬಂತೇರೆ ಗೊತ್ತು ಜಂಗ ವ್ಲಾಗಡ್ ಅರೆ ಪನ್ವೇರು ಯಾನ್ ಪನಿಯಾರ ಪೊಪ್ಪುಜಿ ಯಪ್ಪ ಇಜ್ಜಪ್ಪ ಅಂಚಿನ ಪುರದ ಆಲೆಜ್ಜಿ ಲೇಡಿ ಟೈಗರ್ ಅಂಚ ಪುರದ ಆಲೆಜ್ಜಿ ಮಾತ ಪೊಣ್ಣುಲ್ಲ ಅಕ್ಕಲ ವಿಷಯಕ್ಕೆ ಬಂದಾಗ ಲೇಡಿ ಟೈಗರ್ ಆಪೇರಿ ಗೊತ್ತಾಡೆ ಆಂಡಕ್ಲಿಗ್ ಇಲ್ಲಲ್ದಾಯ್ತ ಪನ್ಪೇರ ಕೈತಲ್ಲಿಲ್ಲದಕ್ಲು ದಾಯ್ತ ಪನ್ಪೇರ ಅವೇ ಮಂಡಡಿಪ್ಪುಂಡು ಅಂಚಾದು ಪೊಣ್ಣುಲ ಒಂಚೂರು ಪೋಡಿನು ಸಮಾಜಗ್ ಪೋಡಿದಾತಿ ಸಮಾಜಗ್ ಪೋಡಿನು ಅನ್ನೋಡು ಸಮಾಜ ಪೋಡಿ ಅಂದೆ ದುಂಬು ಅತ್ತಂದ್ರೆ ಮಾತೆರ್ಲ ಲೇಡಿ ಟೈಗರ್ ಲಚ್ಚಿನ ಜೆರಾಕ್ಸ್ ಕಾಪಿ ಖಂಡಿತಕ್ಕ ಯಾನ್ ಬರ್ತೆ ಯಾನ್ ರೆಡಿ ನಾನು ಕ್ಲೆಂಪೂರ ಲೆಪ್ಪೇನ್ ಪೆಟ್ಟುವಾಡ್ನಾಗ ಪರ ಚಪ್ಪಲು ನಿಂಡೆಂದ ಅಯ್ನ ಅಂಚನೆ ದಿಯೋ ಉಂಡೆ ಸತ್ಯ ಪನ್ಪುನ ವಿಷಯ ತಪ್ಪ ಕೆಲದಕ್ಲೆಗ ಅವು ಬಲ್ದಾದ ಲೈವ್ಡ್ ಬರ್ತದೆ ಚಪ್ಪಾಡು ಪಾಡು ಅಂಚಪುರ ಪನೊಂದುಲ್ಲ ತಾಂಡು ಬಟ್ ಅಂಚಿನ ವರ್ಡ್ಸ್ ಪಂತೆ ಸೊ ಐಕ್ಕೋಸ್ಕರ ಪೊಣ್ಣುಲೆ ಪನ್ಪುನ ಅಂಚಿನ ವರ್ಡ್ಸ್ ಅತ್ತವು ಐಕ್ ಆತೆ ಬೊಕ್ಕದಲ್ಲ ಆ್ಯಡನೆ ಕಡೆ ಕಾಲ್ಡ್ ಪಂದೆ ಬಲ್ಲ ಮಗನಿಗೆ ಚಪ್ಪಾಳು ಪಾಡು ಅದು ಇತ್ತೆ ಸುದ್ದಿಜ್ಜಿ ತುಲೆ ಚಪ್ಪಾಳು ಪಾಡೆ ಮಂಡ್ಯಗ ಸುದ್ದಿಜ್ಜಿ ಕಾಲೆ ಬತ್ತಿಜ್ಜಿ ಪೋರ್ತು ಗುಲ್ಲಿಯ ನಾನು ಇಂಚಿನ ವಿಷಯ ಪೊಣ್ಣು ಲೇಡಿ ಟೈಗರ್ ಅವು ಸಮಾಜಕ್ಕೆ ಪೋಡಿದ್ದು ಅಕುಲ್ಲ ನಮ್ಮ ಬದುಕೇರೆ ಆಪುಜೆ ತೆಕ್ಕ ಸಮಾಜಕ್ಕೆ ಪೋಡಿದ್ದು ಕುಲ್ಲುಂಡ ನಮ್ಮ ಬದುಕೇರ ಅಂದು ಕರೆಕ್ಟ್ ಸಮಾಜಕ್ಕೆ ಪೋಡಿದ್ದು ಕುಲ್ಲ ನಮ್ಮ ಬದುಕೇರ ಆಪುಜಿ ನಮಕದಾಯ್ತ ನಾಂಡ ಅವೇ ಸಮಾಜ ಬರ್ಪುಜಿ ನಮಕ್ ಮಾತಾಡ್ಲ ಗೊತ್ತಾಂಡೆ ನಮ್ಮನೇ ಫೇಸ್ ಮಾಡ್ಪೋಡು ಬೊಕ್ಕೊರಿ ಬರ್ಪುಜಿ ಒಕ್ಕೋರು ಇತ್ತಂಡಲ್ಲ ನಮ್ಮೊಟ್ಟಿಗೆ ಇಪ್ಪುನಾಕಲು ಒಂಜಿ ದಿನ ಇಪ್ಪೇರು 2 ದಿನ ಇಪ್ಪೇರು ಬಲ್ಲ ಎಂಚಿ ಸಾವು ಮರಿ ಏಪಲ್ ಒಂದು ವೇದ ಮಂಡುವಕ್ಕ ಹೋಗ್ಪೇರು ಆತಿ ನಮ್ಮ ದಾಯ್ತತ್ರ ನಮ್ಮನೆ ಫೇಸ್ ಅನ್ಪೋಡು ಒಂಜಿ 2 ದಿನ ಮಾತ್ರ ಏರ್ಲ ಮಹಾಲಕ್ಷ್ಮಿ ಅಂಡ್ ಮಹಾಕಾಳಿ ಹಾಯ್ ಸಿಸೆಂಚಲ್ಲರ್ ಯಾನ್ ಸೂಪರ್ ಇರೆಂಚಲ್ಲ ರಚನಾ ನಮ್ಮ ಲೈಫ್ ನಮ್ಮ ಲೀಡ್ ಮಲ್ಪೋಡು ಕರೆಕ್ಟೇ ಆಯ ಪುಕ್ಕೆಲೆ ಆಯ ಹೊರ ಕುಲ್ದು ಪಾತೆರ್ನತ್ತ ಓಲಾ ಕುಲ್ದು ಪಾತೆರ್ನತ್ತ ಅಂದು ಐನೆ ಪನ್ಪುನತೆ ಓಲಾ ಕುಲ್ದು ಪಾತೆರ್ನಾಗ ಎದುರು ಬತ್ತು ಪಾತೆರ್ನತ್ತ ಆಗ ದೈರೆಜ್ಜಿ ಅವಳ ಇಂಚಿನ ನೆರ್ದಾಯ ಪದ್ಯ ಬರೋದು ಗುಲೊಂದುಲ್ಲೆ ಅಂಚಿನ ಸೈಕೋ ನಮ್ಮ ನೆರ್ಪತೆ ನೆರ್ನಾಗ ಪದ್ಯ ಬರೋದುಲ್ಲೆ ಸೋಕು ಅವಳ ಕವಿತಾ ಅಂತ ಪದ್ಯ ಬರೋದುಲ್ಲೆ ಎಂಚಿನ ಪುರ ಉಲ್ಲನ ಫಸ್ಟ್ ಕಾಲ್ ಮಂತ್ ನೆಂಚೆ ಗೊತ್ತುಂಡೆ ಕಾಲ್ ಮಂತದು ಹಾಯ್ ಯಾನ್ ಇದು ಕವಿತಾ ಮ್ಯಾಮ್ ಅಂದ್ ಕೇಂಡೆ ಕವಿತಾ ಮ್ಯಾಮ್ ಅವಳ ಕವಿತಾ ಮ್ಯಾಮ್ ಯಾರೇನ ಸಬ್ಸ್ಕ್ರೈಬರ್ ಐಕತೆ ದಾಯ್ತ ಅವಳು ಕೇಂಡೆ ಪಣ್ಣಂಗೆ ಎಂಚಿನ ಗೊತ್ತುಂಡೆ ಈ ಕಾಲ್ ಬತ್ತು ಕೀನ್ ಸಾಕಾತಂಡು ಸಬ್ಸ್ಕ್ರೈಬರ್ ಬಂದ ಖುಷಿಯೇ ಆಂಡ ಒಟ್ರಸಿ ವಾ ಟೈಮ್ ಒಂದಿಜ್ಜಿ ಕಾಲ್ ಮಂತದ್ದು ಏನಿಲ್ಲ ಸಬ್ಸ್ಕ್ರೈಬರ್ ಒಟ್ರಸಿ ಪಾತ ನೆಂಚಾವು ಪಣ್ಣಂಗೆ ಕೆಲವುದಕ್ಕೆಲ್ಲ ಇಟ್ಲ ಕಮೆಂಟ್ ಬಾರ್ದಾರು ಎಂತುಯೇ ಕೊಡೆತು ಮನೆಯಿಂದ ವ್ಲಾಗ್ ಪಾಡ್ದಿತ್ತ ಈ ಪೊಣ್ಣುಲು ಸೋಷಿಯಲ್ ಮೀಡಿಯಾಡ್ ಬತ್ತದ ಇಂಚ ಪುರ ಆಪುನು ಇಂಚಿನ ವ್ಲಾಗ್ ಪಾಡುನೆಗೆ ರೀಲ್ಸ್ ಪಾಡುನೆಗೆ ಅಂಚ ಆಪುನು ಪಂಡದು ಅದು ಎಂಗ್ಲು ಬೊರ್ಚಂದನದಾಯ್ತನ ವ್ಲಾಗ್ ಪಾಡ್ದನ ಯಾನಕ್ಲೆ ಕ್ವಶನ್ ಪಾಡ್ನಿ ಏರ್ ಕಮೆಂಟ್ ಮಾಡ್ದಾರ ಗೊತ್ತಿಜ್ಜಿ ಲೈವ್ ಉಲ್ಲಾರ ಪಂಡದು ಬತ್ತದ ಎಂಗ್ಲು ಬೊರ್ಚಂದ ವೀಡಿಯೋಸ್ ಮಾತದಲ್ಲ ಪಾಡೋನುಲ್ಲನ ಎಂಕಲ್ ಆತಿಗೆ ಎಂಕ್ಲ ಲೈಫ್ ಸ್ಟೈಲ್ದ ಬಗ್ಗೆ ಎಂಗ್ಲು ವೀಡಿಯೋ ಮಲ್ಪ ಅವೇನು ಒಂದು 10 ಜನಕ್ಕಲು ಲೈಕ್ ಮಾಡ್ಪು ಒಂದು 10 ಜನಕ್ಕಲು ಮಾತಿರ್ಲ ತುಲೆ ಐನು ಬೇರಲ್ಲ ಒಂಜೇ ಲಕ್ಕ ಇಜ್ಜಿ ಬೇತೆ ಟೈಪ್ ಉಂಡತ ಅಂಚೆನ ಐನು ನರಮಣಿಲ್ಲ ಬೇತೆ ಮೆಂಟಾಲಿಟಿ ಇಪ್ಪುಂಡು ಐದು ದಾಲ ಮನ್ಪರೆ ಅಪ್ಪುಜಿ ಅವು ಬೇತೆ ಅಂಚಿನ ಪೂರ ವೀಡಿಯೋಸ್ ಪಾಡುವರ ಅಕ್ಲೆ ಪೋದು ಕಮೆಂಟ್ ಪಾಡಾಡು ಅಕ್ಲೆ ಕಮೆಂಟ್ ಪಾಡ್ರೆ ಅಕ್ಲೆ ಧೈರ್ಯ ಇಜ್ಜಿ ಒಂದು ಏರಾವರಿ ಅಕ್ಲ ಆತಿಗೆ ವೀಡಿಯೋಸ್ ಪಾಡೊಂದು ಏನು ಅಂತಂದು ಇಪ್ಪರತ್ತೆ ಅಕ್ಲೆ ಮಾತ್ರ ಜಾಸ್ತಿ ಬರ್ಪುಂಡು ಯಾಪಂಡ ಮಕ್ಕಳು ಮನ್ಪುನ ಬೋಡ್ಚಿಂದ ಅಕ್ಲೆ ಎಡ್ಡಾರ ಬಲ್ಲಿ ಬೊಕ್ಕ ಏನಾಡು ದುಂಬು ಪೋಂದಿತ್ತೇರ್ನ ಬಲ್ಲು ದುಂಬು ಪೋಂಡ ಅಂಬಲ್ಲ ಕೈಡು ಪತ್ತೆರ ಆಪು ಜಪ್ಪ ಅಂಚೆ ಕೆಲವುದಕ್ಲೆ ಮೆಂಟಾಲಿಟಿ ಇಪ್ಪೇರು ಅಂಚಿನಕ್ಲೆ ಲಾಗ್ ಮನ್ಪರೆ ಬಲ್ಲಿ ಅಂಚೆ ಇಂಚ ಪಂಡದು ಇಂಚಿನ ಪೂರ ಪನ್ಪುಂಡು ಅಂದು ಮರಲೆ ಬಂಡ ಬಜ್ಜಿ ಮರಲೆ ಹಾಗೆ ದಮ್ಮಿ ಇಜ್ಜಿ ಪೆಟ್ಟು ಕಮ್ಮಿ ಬೊರ್ಚಂದಿನ ಪಂಡನ ಸೋಪುಡು ತುಪ್ಪ ಇತ್ತದ ನರಮನೆಲು ಎಡ್ಡೆಡು ಮಲ್ತದ ಅಕ್ಲೆಗ್ ತೀಯರ ಆಪುಜಿ ಅವೇ ಪನ್ನತೆ ಎಡ್ಡೆ ಮಂತನ ಆಪುಜಿ ಬೊರ್ಚಂದ ಮಂತನ ಈ ಕಬ್ಬ ಫಾಲೋವರ್ಸ್ ಎಂಚಿನ ಸಬ್ಸ್ಕ್ರೈಬ್ ಎಂಚಿನ ವ್ಯೂಸ್ ಎಂಚಿನ ಬೊರ್ಚಂದಿನ ಮಲ್ತನ ಅವೇ ಒಂದು ಎಡ್ಡೆ ಹೂವಣ ಮಂತನ ತುಲೆಗೆ ದಾಲ ಎಪ್ಪುಜಿ ಬ್ಲಾಗ್ಸ್ ಡೈರಿ ನೋಡ್ತೇನೆ ಥ್ಯಾಂಕ್ ಯು ಜಯಶ್ರೀ ಇಂಕಿ ಅಕ್ಕ ಇರು ಮಲ್ಪುನ ಸರಿ ವಿ ಆರ್ ಸಪೋರ್ಟ್ ಬಾ ಮಸ್ತ್ ಜನ ನೆಟ್ ಕಮೆಂಟ್ ಇಡ್ಲ ಪಾಡ್ದಾರು ಕರೆಕ್ಟ್ ವೇಡ್ ಬೋಂದುಲ್ಲಾರು ಬುಡೋರ್ಚಾನ್ ಅಂಚೆಂಚ ಪೂರ ನಿಕ್ಲೆ ಖಂಡಿತ ಏರೊಂದು ಪನಂದು ನಿಂಗೆ ಸಮಾಧಾನ ಇಜ್ಜಿ ನಿಕ್ಲೆ ಈತು ಪೂರ ಸಪೋರ್ಟ್ ಅನ್ಕೊಂಡಿಕ್ಲೆಗೆ ಏರು ಪಂಡದ ಪತ್ತೆ ಮನ್ಪೇನೆ ನಾನು ಆತು ಪನೋಲಿ ಜಸ್ಟ್ 2 days ತೂಕ 2 days ಡೈಜಿನಲ್ಲ ಬುಕ್ ಅಂಡಲ್ಲ ಆಲ್ರೆಡಿ ಏಕೆ ಬೋರ್ಡ್ ಆಯ್ನ ಆ್ಯಕ್ಷನ್ ಪೂರದೆ ತೊಂದು ಆತಂಡು
ಯಾಕಡೆ ಮಾತ ನಂಬರ್ಸ್ ಮಾತ ಪಾರ್ದವ ಮಾತ ನಂಬರ್ ಇಂಟರ್ನೆಟ್ ಕಾಲ್ ಪಂಡ್ಲ ಗೊತ್ತಾತಂದು ಸೊ ಒಂಜೆಟ್ ಮಾತ್ರ ತಿಕ್ಕದು ಬೂರಿಯೇ ಒಂಜೇ ಒಂಜಿ ವಿಷಯ ತಿಕ್ಕದು ಬೂರಿ ಅದಾದಂದು ವೆರಿ ಸೂನ್ ಪನ್ಪೇನು ಮಾತ ವಿಷಯ ಪನ್ನರ ಆಪುಜಿ ಕೆಲವೊಂಜಿ ವಿಚಾರ ಪನ್ನೀರ ಬಲ್ಲಿಂದು ಉಪ್ಪುಂಡು ನಮ್ಮ ಸ್ಟೇಷನ್ ಪಂಡು ದುಪ್ಪೇರು ಸೊ ಅಂಚಾದ ಕೆಲವೊಂದು ವಿಷಯ ಪನ್ನರಗ ಆಪುಜಿ ಎಂಕುಲು ಇನ್ನ ಬ್ಲಾಗ್ ತೂಪಕ್ಕ ನಮ್ಮ ಸಪೋರ್ಟ್ ಎಪ್ಪಲ ಉಂಡು ಥ್ಯಾಂಕ್ ಯು ನವೀನಸ್ ಹಲೋ ಆನ್ಸರ್ ಕಿ ಹಲೋ ಎಸ್ ಕಾಲ್ ದ ಸೊ ಸಾರಿ ನನ್ನ ಹಸ್ಬೆಂಡ್ ಕಾಲ್ ಮಂತೊಂದುಲ್ಲೆರ್ ಸೊ ಅಂಚಾದ್ ಆರೆಗ್ಲ ಮುರಣಿ ಆರೆಗ್ಲ ಒಟ್ರಾಸಿ ಬಾತಿರ್ದಿ ಯಾನ್ ಕಾಲ್ ಬತ್ತನ ಕೂಡಲೇ ಆರ್ಡನೆ ಕೊರಿಯೆ ನಮ್ಮ ತುಳುನಾಡು ದೈವ ದೇವರುಂದೆರ್ ಲಾಸ್ಟ್ ಗುಂಡತೆ ಅಂಚನೆ ಅನ್ಕೋಡು ಪರಕ್ಕೆನ್ ದಿದ್ರುಂಡೆ ತುಳುನಾಡು ದೈವ ದೇವರು ಎಂಚಿನ ಪವರ್ಫುಲ್ ಅಂತ ಗೊತ್ತಾವಡೆ ಗಿಜಿನಲ್ಲ ಎಂಕ್ಲು ಇಲ್ಲಲ್ಲೇ ಉಂಡು ದೈವ ಎಂಕ್ಲು ಈತ್ನೆಟ ದೈತಂಡ ಪಂಡನ ಎಂಕ್ಲೆ ಆಯ್ಜಿ ಪಂಡ ತಿಚ್ಚಿ ಗೊತ್ತಾಂಡೆ ಅಂಚನೆ ಮಂತ ಇರು ಪನ್ನೆಡ್ಡೆ ನಾನು ಇಂಟ್ರ ಅಪ್ಪನೆನ್ಪ ಕೆಲವು ಜನಕ್ಕಲು ಅಂಚನೆ ಸಿಸ್ಟರ್ ಶನಿಕ್ ಶನೀಶ್ವರನೇ ಕಾರಣ ಪಂಡಿಲಕ ಲಾಸ್ಟ್ಗೆ ಪೊನ್ನುಲೆಗೆ ಪನ್ಪಿನ ಇಕ್ಕ ಪೂರ ಟೆನ್ಷನ್ ಮಲ್ಪೊರ್ಚಿ ಕಂಟಿನ್ಯೂ ಮಲ್ಪೊಲೆ ಏರ್ಲ ಎಡ್ಡ ಆಪೇರ್ ಪನ್ನಗೊಂದು ಪೂರ ಇತ್ತಿನಾನೆ ಬಿ ಹ್ಯಾಪಿ ಥ್ಯಾಂಕ್ ಯು ಖುಷಿ ಆಡು ಇನ್ನು ಒಂಜಿ ಕಮೆಂಟ್ ಜಪ್ಪ ಯಾನ್ ಏರ್ ದಾಯ್ತ ಪಂಡ ಯಾನ್ ಆನ್ಯ ಪಂತೆ ಎನ್ನ ವ್ಲಾಗ್ಗೆ ವ್ಯೂಸ್ ಆವಡು ಸಬ್ಸ್ಕ್ರೈಬ್ ಆಯ್ಜಿನಲ ಮಲ್ಲೆಜ್ಜಿ ವ್ಯೂಸ್ ಆಯ್ಜಿನಲ ಮಲ್ಲೆಜ್ಜಿ ಬೊಕ್ಕ ಏರ್ ದಾಯ್ತ ದೂರ್ನಲ ಮಲ್ಲೆಜ್ಜಿ ಯಾನಂತ ವ್ಲಾಗ್ ಡೈಲಿ ಪಾಡೋ ದಯ ಪಂಡ ಒಂಜಿ ಸೊನ್ಪತೆನ್ ಮಜನ ದ್ವೇಷ ಮಂತ್ರ ಒಂಜಿ 2 ಜನ ಅಂಡಲ್ಲ ಸಪೋರ್ಟ್ ಮಾಡ್ತಾರೆ ಧೈರ್ಯ ಉಂಡು ಸೊ ಅದಕ್ಕೋಸ್ಕರ ಯಾನ್ ಏಪಗ್ಲ ವ್ಲಾಗ್ ಅಂತೂ ಪಾಡನೆ ಕುಲ್ಲುಜಿ ಪಾಡೋನೆ ಒಂಜೇ ಒಂದು ನಿಮಿಷ ಊಟ ಆಯ್ತಾ ಮ್ಯಾಮ್ ಊಟ ಆಗಬೇಕಷ್ಟೇ ಇನ್ನಾಗಬೇಕಷ್ಟೇ ಬರುವಾಗಲೇ ಲೇಟ್ ಆಯ್ತು ಇವತ್ತು ಒಂದು ಸದ್ಯಕ್ಕೆ ಒಂದು ಇದುಂಟು ಫೋಟೋಶೂಟ್ ಉಂಟು ಹಾಗಾಗಿ ಪಾರ್ಲರ್ಗೆಲ್ಲ ಹೋಗಿದ್ದೆ ಸೊ ಬರುವಾಗ ಲೇಟ್ ಆಯಿತು ಸೊ ಹಾಗಾಗಿ ಬಂದ ನಂತರ ನನಗೆ ಲೈವಿಗೆ ಬಂದೆ ಇಲ್ಲಿ ಫೋಟೋಶೂಟ್ ಉಂಡು ಈ ವಾರಡ್ ಸೊ ಐನ ಬ್ಲಾಗ್ ಮಂತ ಪಾಡುವೆನು ಈ ವಾರಡೆ ಉಪ್ಪುನ ಅಂದ್ ಈ ವಾರಡ್ ಫುಲ್ ನಿಕ್ಲೆಗ್ ಕಂಟೆಂಟ್ ಜಾಸ್ತಿ ಉಂಡು ಒಂಜಿ ಫೋಟೋಶೂಟ್ದು ಉಂಡು ಬೊಕ್ಕ ಇಂಕಲ್ಲ ಒಂಜಿ ಟೂರ್ ಪ್ಲ್ಯಾನ್ ಉಂಡು ಫ್ಯಾಮಿಲಿ ಫ್ರೆಂಡ್ಸ್ ಮಾತೆರ್ಲ ಸೊ ಟೂರ್ ಪ್ಲ್ಯಾನ್ ಉಂಡು ಫುಲ್ ಆಫ್ ಎಂಟರ್ಟೈನ್ಮೆಂಟ್ ಎಡ್ಡೆ ಕಂಟೆಂಟನ್ನು ನೆಕ್ಸ್ಟ್ ವೀಕ್ಡ್ ಪಾಡುವ ಏನು ಸಾಂಬಾರು ನಿಮಗೆ ಸಾಂಬಾರು ಗೊತ್ತಿಲ್ಲ ಸತ್ಯ ಗೊತ್ತಿಲ್ಲ ನಾ ಮನೆ ಒಳಗೆ ಹೋಗಲಿಲ್ಲ ಇನ್ನೂ ಸಹ ಇಲ್ಲೇ ಇದ್ದೆ ಅದೇ ಫ್ರಾಡ್ ಕಾಲ್ ಬರ್ತಿತ್ತಲ್ಲ ಅವನಿಗೆ ಬೈತಾ ಇಲ್ಲೇ ಇದ್ದೆ ಇನ್ನು ಮನೆಯೊಳಗೆ ಹೋಗ್ಬೇಕಷ್ಟೇ ನಾನು ಬರುವಾಗ ಲೇಟ್ ಆಯ್ತು ಇವತ್ತು ಸ್ಟ್ರಾಂಗ್ ಆಗಿರಿ ಮ್ಯಾಮ್ ಒಳ್ಳೆಯದಾಗುತ್ತೆ ಥ್ಯಾಂಕ್ ಯು ಏಪಲ ಸಪೋರ್ಟ್ ಪಿಂಕ್ ಅಕ್ಕ ಥ್ಯಾಂಕ್ ಯು ನೀವು ನೀದಾಗಿಲ್ವಾ ಇಲ್ಲ ಫ್ರೆಶ್ ಅಪ್ ಎಲ್ಲ ಆಗಬೇಕಷ್ಟೇ ಇನ್ನು ನಾನು ಬಂದದಷ್ಟೇ ಹೇಳಿದಲ್ವಾ ಲೇಟ್ ಆಯಿತು ಬರುವಾಗ ಫೋಟೋಶೂಟ್ ಉಂಟು ಅಂತ ಹೇಳಿ ಅದಕ್ಕೆ ಕೆಲವೊಂದು ಏನು ಇದಿರ್ತದೆ ಅದಕ್ಕೋಸ್ಕರ ಹೋದ್ದು ಅಕ್ಕ ಫ್ಯಾನ್ ಯೂಸ್ ಮನ್ಪುಲೆ ಫ್ಯಾನ್ ಯಾನದೇ ತುಲೆ ಇಲ್ಲದ ಉಲ ಇಜ್ಜಿ ಇದೇ ಇಲ್ಲ ಇಲ್ಲದ ಉಲ ಪೋಂಡ ನೆಟ್ವರ್ಕ್ ಒಂಚೂರು ಪ್ರಾಬ್ಲಮ್ ಉಂಡು ಸೊ ಕ್ಲಿಯರ್ ಇಪ್ಪಡು ಪಣ್ಣದು ಪೋತಿ ಜನ ಇಂಕ್ ಬೇಗ ಸ್ಪೆಟ್ ಆಪು ಲಚ್ಚು ಇಜ್ಜಲು ಲಚ್ಚು ಅಮ್ಮ ಪೂರ ಕುಡ್ಲಗ್ ಪೋತೇರು ಬರೊಂದುಲ್ಲೇರು ಒಂಚು 10 ಗಂಟೆಗೆ ರೀಚ್ ಆವೇರು ಪಂಡೇರು ಮೇಗಿ ಪಂಡೆ ಲಚ್ಚು ನನ್ನೆಲ್ಲ ಕಾಲ್ ಉಂಟುಜಿ ಇಜ್ಜಿ ಬೊಡಿಂಡಿ ಗೀತಕ್ಕ ಈರೊಂಚೂರು ಬರ್ಪಾರ ರಡ್ ನೆರ್ಕ ಸೇರ್ದು ಅಬ್ಬಾ ತುಕ ಏತು ಕಾಲ್ ಮನ್ಪೇರು ತುಕ ನಿಕ್ಲೆ ಮಾತು ಅಪ್ಡೇಟ್ ಕೊರ್ಪೆ ಮಾತ್ರ ನಿಕ್ಲೆಗೆ ಇಂಚಿನ ಒಂಜು ವೇಳೆದಾಲ ಎಕ್ಸ್ಪೀರಿಯನ್ಸ್ ಆಣ ನಿಕ್ಲೆಗೆ ಅಪ್ಪಾಗ ಈಸಿ ಆಪುಣು ದಾದ ಮನ್ಪೋಡ್ ಪಂಡದು ಸೊ ಮಾತು ಅಪ್ಡೇಟ್ ಕೊರ್ಪೆ ನಿಕ್ಲೆಗೆ ಖಂಡಿತ ಏ ಪಕ್ಕ ಫೋಟೋಶೂಟು ಗುರುವಾರ ಇಜಿಂದ ಶುಕ್ರವಾರ ಮೋಸ್ಟ್ಲಿ ಫ್ರೈಡೆ ಜಾಸ್ತಿ ಆನಂದ್ ಫ್ರೈಡೆ ಎನ್ನ ಮಗಲಿಗೆ ಹಾಯ್ ಪಲ್ಲೆ ನಿಶ್ಚಿಕಾ ದೇವಾಡಿಗ ಹಾಯ್ ಎಂಚೊಲ್ಲರು 8ನೇ ಕ್ಲಾಸ್ ಕಲ್ತೊಂದುಲ್ಲರು ಭವ್ಯ ಸುಜ್ಜಿತ್ ಹಾಯ್ ಸಿಸ್ ಇಂಚೊಲ್ಲ ಯಾನ್ ಸೂಪರ್ ಇರ್ ಎಂಚೊಲ್ಲರು ಎಸ್ ನನ್ನ ಯಾನ್ ವ್ಲಾಗ್ ಬತ್ತಿಜಿ ವ್ಲಾಗ್ ದಾನೆ ಪಾರ್ದಿಜಿ ಮಲ್ಲ ಪೋಡಿದ್ದು ಪಾರ್ದಿಜಲ್ ಅಂಚ ಪೂರ ಎನ್ನು ದುಪ್ಪೇರು ಸೊ ಅದಕ್ಕೋಸ್ಕರ ಇನ್ನು ಲೈವ್ಗೆ ಬತ್ತೀನಿ ನಾನು ಬೊಕ್ಕ ಅವೇ ಪಂಡತೆ ನಾನು ಆ ಕಾಲ್ಗೆ ಪೋಡ್ತಿದ್ದೆ ಅಲ್ಲ ವ್ಲಾಗ್ ಪಾಡನತ್ತು ಎನ್ನ ಮೊಬೈಲ್ ಬರ್ತಾರೆ ನಿಕ್ಲಿಗೆ ಸ್ಕ್ರೀನ್ಶಾಟ್ ಪಾಡುವೆ ವ್ಲಾಗ್ ಇಜ್ಜಂಡು ಸೊ ತುಳು ವ್ಲಾಗ್ ಇತ್ತೇನೆ ಸೊ ತುಳುಟು ಪಾಡ್ದೆ ನನ್ನ ತುಳುಟು ಜಾಸ್ತಿ ಪಾಡೊಂದುಲ್ಲೆ ಸೊ ಅಂಚದು ತುಳು ಚಾನಲ್ ಆಯ್ನ ಸಬ್ಸ್ಕ್ರೈಬ್ ಅನ್ಕೊಲೆ ತುಳು ವಿಜೆ ಕವಿತಾಸ್ ತುಳು ಪಾತೆರ ಕತೆ ಪಂಡದುಂಡು
ಅವೆಟ್ಟು ಜಾಸ್ತಿ ಪಾಡೊಂದುಲ್ಲೆ ನೆಟ್ ಕನ್ನಡ ಬ್ಲಾಗ್ ಎನ್ನ ಇನ್ಫಾರ್ಮೇಷನ್ ಬೊಕ ಕೆಲವೊಂಜಿ ಎಡ್ಡೆ ವಿಚಾರಗಳನ್ನು ನೆಟ್ ಪಾಡೊಡು ಪಂದುಲ್ಲೆ ದಾಯೆ ಪಂಡ ನೆತ್ತ ಪುದರಂಚ ಉಂಡು ವ್ಲಾಗ್ ಎನ್ನ ತುಳು ಚಾನಲ್ ಉಂಡತೆ ಸೊ ಐಟ್ ವ್ಲಾಗ್ ಜಾಸ್ತಿ ಪಾಡು ಪಂಡದುಲ್ಲೆ ನಾಯಿನತ ಐಟೆ ಅವೇ ನೆಟ್ ಕಮ್ಮಿ ಒಂಜಿ ವಾರಡ್ ಒಂಜಿ 2-3 ಅಂಚ ಇಪ್ಪುನ ಐಟನ್ನು ಡೈಲಿ ಪಾಡ್ರೆ ತೂಪೆ ಇರೇನ ಅಣ್ಣನ ಹೆಲ್ಪ್ ಏಪಲ ಉಂಡು ಏಪಲ ನಮ್ಮ ರೆಡಿ ಉಲ್ಲ ಕೊರಗೆ ತನ್ನಿ ಬುದ್ಧಿ ಕಲ್ಪವಾಡು ಥ್ಯಾಂಕ್ ಯು ಯಾನ್ ಹುಷಾರುಳ್ಳಿ ನನ್ನ ಫಸ್ಟ್ ಸ್ಟ್ಯಾಂಡರ್ಡ್ ಈರೆಂಚೊಲ್ಲರು ಯಾನ್ ಸೂಪರ್ ಓಕೆ ಹಾಯ್ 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 ಅಪ್ಪ ಹೆಂಗೆ ಪಾತೆರ್ದೆಲ್ಲ ಬಚ್ಚಿಂಡು ఒక ಸೆಕೆಲ ಆಪುಂಡು ಅಮ್ಮನ ಕಾತೊಂದುಂಡೆ ಬರ್ತೇರು ಹೊಂಡು ಅಲ್ಲ ಬೈಜೇರು ಇಂಕ್ಲೋಗಿ 2 ಪುಚ್ಚೆಲು ನಂಗಿ ಪತ್ತದು ಗೊಬ್ಬೊಂದುಂಡು 2 ಪುಚ್ಚೆಲು ಎಂಕಲ ಇಲ್ಲಲಂಜಿ ನಿಕಲು ದುಂಬುರು ದಿಂಚೆ ವ್ಲಾಗ್ ತೂಪುರಾಗ್ಲೆ ಗೊತ್ತುಪ್ಪು ಮುನ್ನಿ ಪಾಂಡದ ಎಂಕಲ ಒಂಜಿ ಪುಚ್ಚೆ ಎತ್ತಂಡು ತೂದಿತ್ತಾರನ ಒಂಜಿ ಕಮೆಂಟ್ ಪಾಡ್ಲಿ ರೀಲ್ಸ್ಲ ಪಾರ್ದೆ ಅಮ್ಮನೊಟ್ಟಿಗೆ ಪುಚ್ಚೆದ ಒಂಜಿ ಗೊಬ್ಬುನ ರೀಲ್ಸ್ಲ ಪಾರ್ದಿತ್ತೆ Incoming call from Kavitha YouTube identified by Truecaller. ಕಾಲ್ ಫುಲ್ ಹ್ಯಾಂಗ್ ಆವನುಂಡು ಒನ್ ಕಮೆಂಟ್ ಆನ್ ಯುವರ್ ಕಮೆಂಟ್ ಅಕ್ಕಾಡ್ ರೀಡ್ ಮೈ ಕಮೆಂಟ್ ಎಲ್ಲಿ ಹಾಕಿದ್ರಿ ಕಮೆಂಟ್ ನೀವು ಉಪ್ಪ ಒಂದುಂಡು ಕಮೆಂಟ್ ಪೂರ ಏರ್ನಾಡ ಕಮೆಂಟ್ ಓದಿಜ್ಜಿಂಡ ನನ್ನದಾಲ ಎನ್ನೊಡ್ಚಿ ಸಾರಿ ಎಂ ವೆಂಕಟಿನ ಕಮೆಂಟ್ ಏನು ಇತ್ತೇನೆ ತೀನಿ ಅಮ್ಮನಕ್ಲು ಬತ್ತೇರು ಹಲೋ ಬೊಕ್ಕ ನಮ ಒಂಜಿ 2 ಉಂಕನ ಇಂದೇ ಕೋಡ್ಯಾನ್ ಪಂಡತೆ ಒಂಜಿ 2 ಅಣ್ಣನಕ್ಕಲು ಪಾತೇರಿ ಪಂಡದು ಬತ್ತೇರ್ತಲೆ ಸಾತ್ವಿಕ ಸಪ್ಪಲಿಕ ಪಂಡದುಲ್ಲೆರತ್ತೆ 2 ಎಕ್ಸ್ಪೀರಿಯನ್ಸ್ ಕೇಳಲೆ ಕಾಲ್ಡ್ ಪಾತೇರ್ನ ಎಕ್ಸ್ಪೀರಿಯನ್ಸ್ ಎಂಚೆತ್ತಂಡು ಅಕ್ಲ್ದೇನೆ ಎಂಚ ಪಾತೇರ್ನಕಲು ನನ್ನ ಬಾಕಿದಗಳು ಎಂಚ ಪಾತೇರರಿ ನಿಕ್ಲೆ ನೆನಪ್ಪುಲೆ ಆರು ಸಾತ್ವಿಕ ಸಪ್ಪಲಿಕ ಪಂಡದುಂಡತೆ ಆರ್ಲ ವಿಘ್ನೇಶ್ ಅಣ್ಣ ಪಂಡದು ಸೊ 2 ಜನ ಪಾತೇರ್ದೇರು ಎಂಕೈನು ನಿಕ್ಲೆಗ್ ರೆಕಾರ್ಡ್ ಪಾರ್ದೋಲಿ ವ್ಲಾಗ್ಡ್ ಬಟ್ ಐಟ್ ಮುಕ್ಕುಲ್ಲ ಒಟ್ರಾಸಿ ಪಾತಿರ್ದೇರು ಸೊ ಅಂಚಾದು ಗೈಡ್ಲೈನ್ಸ್ ಬರು ಐಕೋಸ್ಕರ ಪಾಡೊಂದಿಜ್ಜಿ ಸುಕೇಶ್ ಪುಚ್ಚದ ಕಿನ್ನಿ ಕೊರ್ಪಾರೆ ಪುಚ್ಚದ ಕಿನ್ನಿ ಕೊರ್ಪುಜ ಅವು ಬೋಡು 2 ಎಂಕಲ ಎನ್ನ ಪಂಡದ ಮುನ್ನಿ ಪುಚ್ಚೆ ಪಂಡದು ಅವು ಸೈತದುಂಡು ಸೊ ಐತ ನೆನಪು ಗುಪ್ಪುನ ಅವೇ 2 ಪುಚ್ಚೆ ಆಯಗಿ ಏತು ಧೈರ್ಯ ಅತೆ ರೇಗ್ ಕಾಲ್ ಮನ್ಪಾರೆ ಏನೇ ತೂತೆ ಐ ಆಮ್ ಫ್ರಮ್ ಮ್ಯಾಂಗ್ಳೂರ್ ಪುಚ್ಚೆ ತೂತೆ ಪನ್ನೆನ ಓಕೆ ಆ ಪುಚ್ಚೆ ಸೈತದುಂಡು ಪಾಪ ಹುಷಾರಿಜ್ಜಂದ ಆಯ್ತನ ತನ್ನಾತಿಗೆ ಆಂಡ ಎಂಕ್ಲೆಗ್ ಓಲ್ ಸೈತದನ್ನಲ್ಲ ಗೊತ್ತಾಗ್ತದೆ ಹುಷಾರಿಜ್ಜಿನ ಗೊತ್ತಿತ್ತಂಡು ಎಂಕ್ಲೆಗ್ ಅವು ಸೈತಿ ಬೊಕ್ಕ ತಿಕ್ಕದನೆ ಇಜ್ಜಿ ಮಾತ್ರ ಆಯಿಲ್ಗ್ ಸುನೀಲ್ ಪೂಜಾರಿ ಹೇರ್ ಆಯಿಲ್ಗೆ ಪಂದ್ ಕೇಂಡಾರಾ ಹೇರ್ ಆಯಿಲ್ಗೆ ಒಂದಿತ್ತಂಡ ಅಲ್ಪ ನಂಬರ್ ಉಂಡು ಐಕ್ ಮೆಸೇಜ್ ಪಾಡ್ಲೆ ಸೊ ನಿಕ್ಲೆಗ್ ಮಾತ ಡೀಟೇಲ್ಸ್ ಬರ್ಕೊಂಡು ವನಸಾಂಡ ಅಕ್ಕ ವನಸಾವಡತ್ತೆ ನಾನು ಆವಡತ್ತೆ ತ್ರಿಷಾ ಹಲೋ ಪಾಪದ ಪೊಂಡುಲಿನ ಅದ ಮಲ್ಪನ ಆಯ್ತಾ ಕೆ ಭಟ್ರೆ ನಮಸ್ತೆ ಎಸ್ ಹೆಂಗೆ ಸತ್ಯ ಬಚ್ಚಿಂಡು ಏನು ಐನತ್ತು ನೆಟ್ ತುಳು ಟು ವ್ಲಾಗ್ ಪಾಡೊಂದುಲ್ಲೆ ಸೊ ತುಳು ಚಾನಲ್ಡೆ ತೂಲೆನ ಜಾಸ್ತಿ ಓಕೆನಾ ಎಸ್ ಇಂಥ ಲೈವ್ ನೆನ್ ಮಂತೊಂದುಲ್ಲೆ ಇಕ್ಲೆ ಮಾತು ಅಪ್ಡೇಟ್ ಕೊರ್ಪೆ ಮಾತ್ರ ಓಕೆನಾ ಬಾಯ್